ಸೊ ಕೋಡೆ ಲೈವ್ ಬರೋಡಿತ್ತಂಡು ಸೊ ಕೋಡೆ ಬರ ಹಾಯ್ ಜಿಂಕ್ ಸೊ ದಾದನೊಂಚೂರು ಓರಿತ್ತೇನೆ ಅರ್ಜೆಂಟ್ ಸಡನ್ ಡಿಸೈಡ್ ಆಂಡ್ ಅಂಚದು ಕೋಡೆ ನಾನು ಲೈವ್ ಜಾಯಿನ್ ಆಯ್ಜಿ ಆಲ್ರೆಡಿ ಪೋಸ್ಟ್ ಪಾರ್ದಿತ್ತೆ ಕೋಡೆ ಬರ್ಪೆ ಬಂದು ಪಾಪ ಡಿಸಪಾಯಿಂಟ್ ಆತೆ ಮಸ್ತ್ ಜನ ಸೊ ಇನ್ನು ಪೋಸ್ಟ್ ಪಾರ್ದಿಜ್ಜಿ ಅಂಚನೆ ಬೈದೆ ಸೊ 8 ಜನ ಜಾಯಿನ್ ಆಪೇರು ತುಕ ಬೊಕ ಮೋಲು ಅಂತ ಬಂಗ ಆಪುಂಡು ಸೊ ಶಾಪ್ ಡಿಪ್ನಾಗ ಎಲ್ಲ ಕಸ್ಟಮರ್ ಬತ್ತನ ಕಟ್ ಮಲ್ಪೊಡಾಪುಂಡು ಅಂಚದು ತೂಕ ಅಂತ ಫ್ರೀ ಇಲ್ಲ ಸೊ ಅಂಚದು ಲೈವ್ನ ಶೂಟ್ ಮಾಡ್ತಿಲ್ಲ ಬಟ್ ಆಫ್ಟರ್ ಲಾಂಗ್ ಟೈಮ್ ಮಸ್ತ್ ಟೈಮ್ ಅಂಡು ಲೈವ್ ಬರಂದ ಸೊ ಅಂಚದು ಲೈವ್ ಬರ್ತೀನಿ ಬೇರೆ ಅವರಿಗೆ ಜಾಯಿನ್ ಆಯ್ರಿ ಏರ ಮುಗಿತಿದ್ವಿ ಸೊ ಅಂತೆ ಜನ ಜಾಯಿನ್ ಆಡು ಬೊಕ್ಕ ಬರ್ತಿರು ಹಾಯ್ ಏನು ಚೊಲ್ಲರ್ ಸಿಸ್ ಐ ಆಮ್ ಫೈನ್ ಈರೇನು ಚೊಲ್ಲರ್ ನಾನು ಸೌಖ್ಯ ಇನ್ನೇನು ತೊಚ್ಕೊಂಡು ದುರ್ಗೇಶ್ ಮದರ್ಸ್ ಪಂಡ ದಾದಂಡ ತೈಜ್ ಎಪ್ಪೋ ಈ ನೀನ ಮೆಸೇಜ್ ಬರೋದು ನಿಂಗೆ ಸೆಟ್ಟಿಂಗ್ ಬುಡ್ ಸರಿ ಉಂಟು మీకు ಏನು ಮೆಸೇಜ್ ಮಾಡ್తుందో ಗೊತ್ತಾಗ ಇಟ್ ಈಸ್ ಫ್ರೀ ನಾವು ಏನೇನೋ ಬರೋದು ಒಂದು ನಿಮಿಷ ಇನಿ ಫ್ರೀನಾ ಅಂತ ಕಡಬಿಡ್ತಾರಾ ಸೊ ಇಂಕ್ ದಾಯಿಗೆ ಅಂಚ ಮೆಸೇಜ್ ಬರೋನು ನಮಗೆ ಗೊತ್ತಾವಂದಿಚ್ಚಿ ಇಂಕ್ ಬೇತಿನ ಮೆಸೇಜ್ ಬರೋನುಂಡು ಇಂಗ್ಲೀಷ್ ಇಡುಪ್ರ ಏನೇನೋ ಮೆಸೇಜ್ ಬರೋನು ನಿಂಗೆ ಅರ್ಥ ಒಂದಿಚ್ಚಿ ಈ ಮಲ್ಪನ ಕರೆಕ್ಟ್ ಉಂಡು ಬಟ್ ಅವು ನಿಂಚ ಸರಿ ಮಲ್ಪು ಒಂದು ನಿಮಿಷ ಸೆಟ್ಟಿಂಗ್ ಪೋಟೆ ಹಬ್ಬ ಸರಿ ಅಂಡ್ ಭಾರಿ ಅಪರೂಪಕ್ಕೆ ಬೈದಾರೆ ಪಂದು ಕಮೆಂಟ್ ಬಂದಾರೆ ಹಾಂ ಏನಿಲ್ಲ ಸೌಖ್ಯ ಇಜ್ಜು ಅಂತ ಆಂಡಲ್ಲ ಬತ್ತೆ ನಿಂಗೆ ಬೋರ ಒಂದಿತ್ತಂಡು ಸೊ ಮೊಬೈಲ್ ತೂತು ಮಂಡೆ ಹಾಳ ಜಗ ಬತ್ತೇನಿಲ್ಲ ಇವಾಗ ಒಂಚೂರು ಫ್ರೀ ಇಲ್ಲ ಇನ್ನು ಕೋಡೆ ರೈವ್ ಬರೋಡನ್ನು ಎಂದಿತ್ತ ಪೋಸ್ಟ್ಲ ಪಾರ್ದಿತ್ತ ಅಂಡ್ ಇಂಚೂರು ಕಾರ್ಲ ಕೊಡ್ತೀನಿ ಅರ್ಜೆಂಟ್ ಅದು ಬರ್ರಾಯ್ತು ಎರ ಪಾಪ ಬಾರಿ ಬೇಜಾರು ಲೈವ್ ಬರ್ಪೆ ಬಂತಾರೆ ಬೈದು ಜರ ಬಂದ್ರೆ ಕಮೆಂಟ್ ಮಾಡ್ತಿತ್ತೇರು ಸೊ ಅಂಚದು ಅದಕ್ಕೋಸ್ಕರ ಲೈವ್ ಬರ್ತೀನಿ ಶಾಪ್ ಡಿಪ್ನಂಗೆ ಲೈವ್ ಬರ್ರೆ ಆಪುಜಿ ಪಂಡ ಏರಣ ಕಸ್ಟಮರ್ ಬತ್ತಂಡ ಕಟ್ ಮಲ್ಪೋಡ ಅದು ತೂಕ ಮತ್ತೆ ಎಲ್ಲ ಕಸ್ಟಮರ್ ಇಜ್ಜೇರು ಬರ್ಪುಂಬಿಟ್ಟ ಮಾತೇರ್ಗ ಟೆಕ್ಸ್ಟ್ ಮಲ್ಪಲೆ ಏನು ನನ್ನ ಸುದ್ದಿ ದಾದ ಸೆಟ್ಟಿಂಗ್ ದಾದದ ಮಲ್ಲಿ ಜೊತೆ ನಾನು ಮೆಸೇಜ್ ಬರೋಂದಿತ್ತು ಹಿಂಗೇರು ನಾನು ಒಂದು ನಿಮಿಷ ದಾದನ ಮಲ್ದು ಹಾಂ ಯಕ್ಕ ವನಸ್ಸಾಂಡ ಅದು ಕಜಿಪು ವನಸಾದ ಫ್ಲೋನ್ ಅರುಣ್ ಶೆಟ್ರು ಹಾಯ್ ಬಂದಿರು ಹಾಯ್ ಎನ್ನ ಹಸ್ಬೆಂಡ್ ಮೂಲೆ ಉಳ್ಳೇರು ಪಿರಾಡು ಬೇಲೆ ಬಂದೊಂದು ಅಲ್ಲಿ ಪಡ್ದು ಇಡೀಗ ಹಾಯ್ ಪಂತೀರು ಸೌಂದರ್ಯ ಸೋನು ಹಾಯ್ ಮೋಹಿನಿ ಹೊನ್ನಪ್ಪ ಹಾಯ್ ಪಂತೀರು ಹಲೋ
ಮನಸ್ಸಾಂಡ ಮಾತೆನ್ನಲ್ಲ ಕೈಪುದಾದ ಎನ್ನ ಮನಸ್ಸಾಂಡ ನಿಂಗೆ ಕೈಪು ಬಟೋಟೆ ಲೈಕ್ ಬರ್ಲೇದಪ್ಪ ಲೈಕ್ ಮಾಡಿರಿ. ಯಾನು ಸೌಮ್ಯ ಅಕ್ಕ ಏರ್ ಸೌಮ್ಯ ಇರು ಸೌಮ್ಯ ಸೌಮ್ಯ ಇರುವತ್ತೈದು ಯಾನು ಸೌಮ್ಯ ಅಕ್ಕ ಸೌಮ್ಯ ಸುಮಾರು ಜನ ಉಂಡಿದೆ ತೇರು ಸೌಮ್ಯ. ನೆಕ್ಸ್ಟ್ ಗುಡ್ ಮಾರ್ನಿಂಗ್ ಬ್ರದರ್ಸ್. ಗುಡ್ ಮಾರ್ನಿಂಗ ಬ್ರದರ್ಸಾ ಮತ್ತೆ ಇವಾಗ ಗುಡ್ ಮಾರ್ನಿಂಗ್ ಮತ್ತೆ ಗುಡ್ ಆಫ್ಟರ್ನೂನು ಅಂಚನೆ ಬ್ರದರ್ಸ್ ಏರಿಗೆ ಬಂದ್ಕೊನು. ಹಾಯ್ ಸೀಸಾ ಹಲೋ ರಾಧಿಕಾ ಹಾಯ್ ಸೀಸ್ ಬಂದೆ ಹಲೋ. ಚಾಲೆಂಜ್ ವೀಡಿಯೋ ಮಲ್ಪಲೆ ನಾನು ಒಂಚೂರು ಡೌಟ್ ದಯಪಂಡ ಭೂಮಿಕಾಗ ನಾನು ಎಕ್ಸಾಮ್ ಸ್ಟಾರ್ಟ್ ಬುಧವಾರ ತಿಂಚಿ ಎಕ್ಸಾಮ್ ನಾನು ಇಂದು ಟೈಮ್ ಟೈಮೇ ಸಿಕ್ಕುಜಿ ಮುಲ್ಪರ್ದು ಬೇಲೆ ಪೋದು ಬಿಡ್ದು ಇಲ್ಲ ಕೊನೆಗೆ 7 ಗಂಟೆ ಆಗ್ಬೋದು ವೀಡಿಯೋ ಮಲ್ಪುಡು ಬಟ್ ಹೆಚ್ಚಾಪು ಬೇಲೆ ಬತ್ತಿ ಬೊಕ್ಕ ವೀಡಿಯೋನೇ ಬಿಡಿಯ. ರಶ್ಮಿ ಪೂಜಾರಿ ಹಾಯ್ ಹಲೋ ಉಂಡರ ಮತ್ತೆಲ್ಲ ಸಂಡೆಲ ಮಧ್ಯಾಹ್ನ ಮುಟ್ಟ ಬೇಲೆ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಹೊಡಿಗಂಡ ಪೋರೆಕ್ಕೊಂಡು ಅಂಚ ಕೋಡೆಲ ಅರ್ಜೆಂಟ್ ಬೇಲೆ ಇತ್ತು ಅಂಚ ಮಧ್ಯಾಹ್ನ ಬೊಕ್ಕ ಕಾರ್ಲ ಕೂಡಿತ್ತೆ ಅಂಚ ದಾದಾಂಡಲೊಂದು ಬೇಲೆ ಉಂಡೆ ಬೊಕ್ಕ ಸಂಡೆ ಮಾಮಿ ಇತ್ತನ ಮಲ್ಪೊಲಿ ಮಾಮಿ ಕೆಲವರ ಬೇಲೆ ವಹಿಸ್ಕೊಂಬೇರು ಅಂಚ ಬೇಲೆ ಬೊಪ್ಪೇರು ಇರಿಗೆನ್ನ ಗುರ್ತಾಂಡಿ ಆನೆ ಸಾಂಗ್ ಪನ್ರೇಗ ಬತ್ತಿತ್ತೆ ಮೂಲ ಮಾರಿಗುಡಿತೆ ಅದು ನಂಬರ್ ಮನೆಗೆ ತಂದಿರ್ತಾರೆ ಇರತ್ತೆ. ಮೈ ಹೋಮ್ ಟೌನ್ ಈಸ್ ಪುತ್ತೂರು ಗೊತ್ತಾ ಆ್ಯಂಡ್ ಸಿಸ್ಟರ್ ಸೋಮೇಶ್ ಪುತ್ತೂರು ಪುತ್ತೂರು ಸೋಮಕ್ಕ ನೆನಪರೊಂದಿಚ್ಚು ಏರಂದು ಗೊತ್ತಿಪ್ಪುಂಡು ಸುಮಾರು ಜನ ಸೌಮ್ಯ ಪುತ್ತೂರಂತ ಈರ್ಲ ಹಸ್ಬೆಂಡ್ಲ ಚಾಲೆಂಜ್ ವೀಡಿಯೋ ಅಬ್ಬಾ ಆರ ವೀಡಿಯೋಗೆ ಬರ್ಪುನು ದುಮ್ಮಂಡ ಬರೋಂದಿತ್ತೀರು ಇತ್ತೆ ಬರ್ಪುಜೀರು ಇತ್ತೆ ಕೇರ್ನಾಗೆ ಸಾಕಾಪುಂಡು ಸಿಕ್ಕನೊಂದು ಐತಾರೆ ನಾನು ಬುದ್ದು ಬಿಡ್ಲ ಅಂತೇರು. ಹಾಯ್ ರಚ್ಚು ಹಾಯ್ ರಚ್ಚು ಇನ್ನೊಂದು ಸ್ಪೆಷಲ್ ಬುದಾರು ಸಿಸ್ ಇರಿಗೆ ಕ್ರೇಜಿ ಫ್ಯಾಷನ್ ಯೂಟ್ಯೂಬ್ ಚಾನಲ್ ದಾರ್ನ ವ್ಲಾಗ್ ಇರ್ತೂಪರ ಯಾನ್ ಎರೆನಲ್ಲ ತೂಪುಜಿತ್ತು ಅಂಚಾತ್ನಿ ಎರ್ನಲ್ಲ ತೂಪುಜಿ ಯಾನ್ ಏನಿತ್ತನಲ್ಲ ಜಸ್ಟ್ ಎಂಕ್ ಮೂಲ್ ಟೈಮ್ ಸಿಕ್ಕಿದ ಟೈಮ್ ಎಡಿಟಿಂಗ್ ತಮ್ಲೈನ್ ವೀಡಿಯೋಸ್ ಎಡಿಟ್ ಮಾಡ್ಕೊಂಡು ಮುಂದೆ ಒಂದಿಪ್ಪುಡ ಟೈಮ್ ಸಿಕ್ಕುಜಿ ನನಗೆ ಇಲ್ಲ ಪೋಯ್ ಬೋಕ ಸಾಕ ಮೀನಲ್ಲಿ ಗುರ್ಚಿಂದ ಸುಮಾರು ಜನತೆ ವೀಡಿಯೋಸ್ ಪೂರ ತೂಪುನೇ ಬಿಡ್ತು ಬಿಟ್ಟೆ ಎನ್ನೊಂದು ಇತ್ತೀತಿ ಜನ ಅಂದಿತ್ತೆ ತೂಪುನ ಪೂರ ಇತ್ತವಲ್ಲ ತೂಪು ನಿಂಚಿ ದಾಲ ತೂಪುಜಿ ಪಾಪ ನಿಂಗಲ್ ಪೂರ ಪಣ ನಿಪ್ಪು ಆಯ್ತು ಆ ವೀಡಿಯೋಸ್ ಮಲ್ತೋದಿಚ್ಚಿಂದು ಆಯ್ಕೊಂಚೂರಿತ್ತೆ ಕೂಡ ಕಾನ್ಸಂಟ್ರೇಷನ್ ಮಾಡ್ಕೊಂಡಲ್ಲ. ಯೋಗಿನಿ ಕುಲಾಲ್ ಹಾಯ್ ವನಸಂಡೆ ಇರ್ನಂಡೆ దాయక్ కేండర్ పండ క్రేజీ ఫ్యాషన్లో యూట్యూబ్ ఛానల్ తూపర కేండర్ దాయక్ ಗ್ರೀಕ್ ಮಾತಾ ಅರಮನೆ ಜಯರಾಮ್ ಇರ್ ದಾದ ಮೆಸೇಜ್ ಮಲ್ತೊಂದುಲ್ಲ ರಿಂಗ್ ಗೊತ್ತಂದು ಗ್ರೇಟ್ಫುಲ್ ಗೈಸ್ ಮುಂಚೆನೆ ನನ್ನಿದ್ರೆ ನೀವು ಕೆಲವರ ಬೇಲೆ ನಿಮ್ದಾದ ಬೇಲೆ. ಸಿಸ್ಟರ್ ಯು ಆರ್ ವೆರಿ ಲವ್ಲಿ ಥ್ಯಾಂಕ್ ಯು ಸೋ ಮಚ್ ಧನ್ಯವಾದಗಳು.
ಹುಷಾರಿಜ್ಜಿ ನೀವು ಅಂತೆ ಹುಷಾರಿಜ್ಜಿ ಎಂದು ಅಲ್ಲಿ ಮರ್ದು ಮಾತ ಕಂತೀರಿ ಮೂಲೆ ಉಂಡು ಆಂಡೆ ಒಂಜಿ ಸರಿ ಅಲ್ಲ ORS ಕನತಿನ ಉಂಟು ಒಂಚೂರು ದಾದಾನ ಹೆಲ್ತ್ ಇಶ್ಯೂಸ್ ದಾಲೆಜ್ಜಿ ಸಮ ತಿಂತಿಜ್ಜಿ ಕಾಂಡೆ ಅರ್ಜೆಂಟ್ ಬರ್ತೇನ ಬೊಕ್ಕ ಈ ನಾನು ಇನಿ ತಾರೀಕು ಮೀದು ಬರ್ತೀನಿ ಅವು ಏನಂಡ ಗೊತ್ತುಜ್ಜಿ ಕೋಡೆ ಎಣ್ಣೆ ಬರ್ದಿತ್ತೆ ಇನಿ ತಾರೀಕು ಮೀಯೆ ಅವು ಒಂಥರ ಅಂಚಿ ಉಂಡು ಆಯ್ತು ಶೀತಲ ಉಂಡು ಇಂಚದು ಕಾಂಡೆ ಅರ್ಥೊಂದು ನಂಗೆ ಹೊರ ಪಿರ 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 ಪೋಯ್ಲಕ್ಕ ಒಂದಿತ್ತು ದಾದ ನೋಡ್ತಿಜ್ಜಿ ಇಲ್ಲಡ್ ಮಾತು ಆರಾಮಕ್ಕೇನ್ಯಾ ಎಂಕ್ ಬರೋಂದಿಜ್ಜಿ ಮೆಸೇಜ್ ಆರ್ನ ಥ್ಯಾಂಕ್ ಯು ಇರ್ ಬನ್ನಿಕ್ ಇಲ್ಲಡ್ ಮಾತು ಆರಾಮು ಎಂಕ್ ಕೆಲವು ಜನ ಮೆಸೇಜ್ ಸೀದಡೆ ಬರೋದುಂಡು ಕೆಲವು ಜನ ಮೆಸೇಜ್ ಈಗ ನಿನ್ನ ಬರ್ಪುಂಡು ಇಂಗ್ಲೀಷು ಎನ್ನ ಹಸ್ಬೆಂಡ್ ಅಕ್ಕ ಯಾನ್ ಆರ್ನ ಮೊಬೈಲ್ ಯೂಸ್ ಮಂತೊಂದುಲ್ಲ ಎನ್ನ ಪುದರ್ ಪೂರ್ಣಿಮಾ ಇತ್ತೆ ಇರ್ನ ಮೆಸೇಜ್ ಕರೆಕ್ಟ್ ಬತ್ತಂಡು ಎಕ್ಕಡ ದಾದ ಬತ್ತಂಡು ಗೊತ್ತಂಡ ಇರ್ನ ಮೆಸೇಜ್ ನಾನು ಓದುವೆ ತುಳು ಗ್ರೀಕ್ ಮಾತ ಅರಮನೆ ಅಂಚವ ಇದನ್ನು ಮೆಸೇಜ್ ಇರ್ನ ಅವು ಕೇಂದಿನ ಅಂಚಾನ ಇಲ್ಲಡ್ ಮಾತ ಆರಾಮುಳ್ಳಿದ ಕೇಂದ್ರ ಈತ ಯಾರು ಪಂಜರ್ ನೆಂಗೆ ಗೊತ್ತ ಒಂದು ಇತ್ತೀಚೆ ಲಲಿತಾ ಇಲ್ಲ ಮೆಸೇಜ್ ದಾದ ಮಂತೊಂದು ಗೊತ್ತ ಒಂದು ಖಾಲಿ ದಿಸ್ ಒಂದು ಮೆಸೇಜ್ ಒಯ್ದೆ ನಿಂಗೆ ಕ್ರೇಜಿ ಪ್ಯಾಷನ್ ತುಳು ಲಾಗ್ ಅರೆನ ವೀಡಿಯೋಸ್ ಮಾತ ಎಡ್ಡೆ ಹಾಕ್ಕೊಂಡು ಈರ್ನ ಲೆಕ್ಕನೆ ಅಂದೆ ಥ್ಯಾಂಕ್ ಯು ಸೋ ಮಚ್ ಏರ್ನ ತೂಯರ ಪೂಜೆ ಬೊಕ್ಕ ಅಂಚಂದತ್ತ ಏರ್ನ ತೂ ಪೂಜೆ ಹಾಯ ದಿಸ್ ಪಂಡ ಹಾಯ ಲಲಿತಾ ವಿನುತಾ ಯತೀಶ್ ವಿನ್ನು ಈರ್ಲ ದಿಸ್ ಒಂದೇ ಕಡಗುತ್ತ ದಾದ ಮುಗುತ್ತಿಚ್ಚು ಮಾಡಿ ಸೆಟ್ಟಿಂಗೇ ದಾದನ್ನು ಇಷ್ಟು ಅಯ್ಯೋ ಹೆಂಗೆ ಮೆಸೇಜೇ ಬರೋದು ಇತ್ತಿತ್ತ ಗೈಸ್ ಮೆಸೇಜೇ ಬರೋದು ಮೆಸೇಜ್ ಬರೋನಿಚ್ಚಿ ಗೈಸ್ ನಿಗ ನೇರ್ನಲ್ಲ ಚಾಟೆ ತೋಜೊಂದಿಚ್ಚಿ ಸಾರಿ ದಾದ ತುಂಬುತ್ತೊಂದಿಚ್ಚಿ ನಿಗ ಈರಣ್ಣ ಮೆಸೇಜ್ ಕಾಟ ಬಿಡ್ಲಿ ನಂಡರ ತುಕ್ಕ ಬರ್ಪು ನಾನು ಬರೋದು ಹೆಚ್ಚು ಲೈವ್ ಬರ್ನ ನಿಂಚೋಡ ಮೆಸೇಜ್ ಮಲ್ತಂದು ಎಲ್ಲಾರ ಯಾನು ಮೆಸೇಜ್ ಬರೋದಿದ್ದೀನಿ ಮೆಸೇಜ್ ಮಲ್ತಂದು ಎಲ್ಲಾರ ಒಂಜಿ ಪೆಲ್ಲ ಮಲ್ಪೇನು ಕುಡೋರ
ಹೋಂಡ ಕೂಡ ಬರ್ಪೆರೆ ಇಜ್ಜ ಗೊತ್ತಾವನು ಯಾನು ಲೈವ್ ಕಟ್ ಮಾಡ್ತಿದ್ದೆ ಕುಟೋರ ಜಾಯಿನ್ ಪ್ಲೀಸ್ ಜಾಯಿನ್ ಆಲೆ ದಮ್ಮ ಬರೋಂದು ಜಿಂಕ್ ದಾಲ ನಿಂಗಳೇನು ಮಂತೊಂದುಲ್ಲಾರಂದ ಗೊತ್ತಾವೊಂದು ಜಿಂಕ್ ಸೊ ಪ್ಲೀಸ್ ಅವೇ ಯಾನು ಪಿರಪ್ಪೋಪೆ ನೆಕ್ಸ್ಟ್ ಕೂಡ ಜಾಯಿನ್ ಆಲು